ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ನಿರ್ದೇಶನದ ಜೈ ತುಳು ಚಲನಚಿತ್ರಕ್ಕೆ ಬಾಲಿವುಡ್ನ ನಟ ಸುನಿಲ್ ಶೆಟ್ಟಿ ಅವರು ಪ್ರಮುಖ ಪಾತ್ರದಲ್ಲಿ ಕಾಣಿಸಿಕೊಳ್ಳಲಿದ್ದಾರೆ. ಚಿತ್ರೀಕರಣಕ್ಕಾಗಿ ಮಂಗಳೂರಿಗೆ ಆಗಮಿಸಿದ ಬಾಲಿವುಡ್ ನಟನಿಗೆ ಅದ್ದೂರಿಯಾಗಿ ಸ್ವಾಗತ ನೀಡಲಾಯಿತು. All teams alert. Force is on the way. Over and out. ಈಗಾಗಲೇ ತುಳು ಚಿತ್ರರಂಗಕ್ಕೆ ಉತ್ತಮ ಚಿತ್ರಗಳನ್ನು ನೀಡಿದ ನಿರ್ದೇಶಕ ನಟ ರಾಕಿಂಗ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಮತ್ತೊಂದು ಹೊಸ ಪ್ರಯೋಗಕ್ಕೆ ಇಳಿದಿದ್ದಾರೆ. ಜೈ ತುಳು ಚಲನಚಿತ್ರದ ಚಿತ್ರೀಕರಣ ಆರಂಭಗೊಂಡಿದ್ದು ಯಶಸ್ವಿಯಾಗಿ ಚಿತ್ರೀಕರಣ ನಡೆಯುತ್ತಿದೆ. ಇದೀಗ ಜೈ ತುಳು ಸಿನಿಮಾಕ್ಕೆ ಜೈ ಎನ್ನಲು ಬಾಲಿವುಡ್ ನಟ ಸುನಿಲ್ ಶೆಟ್ಟಿ ಅವರು ಮಂಗಳೂರಿಗೆ ಆಗಮಿಸಿದ್ದಾರೆ. ಜೈ ಸಿನಿಮಾದಲ್ಲಿ ನಟ ಸುನಿಲ್ ಶೆಟ್ಟಿ ಅವರು ಪ್ರಮುಖ ಪಾತ್ರದಲ್ಲಿ ಕಾಣಿಸಿಕೊಳ್ಳಲಿದ್ದಾರೆ. ಚಿತ್ರೀಕರಣಕ್ಕಾಗಿ ಮಂಗಳೂರಿನ ವಿಮಾನ ನಿಲ್ದಾಣದಲ್ಲಿ ಆಗಮಿಸಿದ್ದ ಸಂದರ್ಭದಲ್ಲಿ ನಟ ರೂಪೇಶ್ ಶೆಟ್ಟಿ ಅವರು ಅದ್ದೂರಿಯಾಗಿ ಸ್ವಾಗತಿಸಿದರು. ಇದೇ ವೇಳೆ ಮಾತನಾಡಿದ ನಟ ಸುನಿಲ್ ಶೆಟ್ಟಿ, ಮಾತೃಭಾಷೆಯಲ್ಲಿ ಇದೇ ಮೊದಲ ಬಾರಿಗೆ ತುಳು ಚಿತ್ರವೊಂದರಲ್ಲಿ ಚಿತ್ರೀಕರಣಕ್ಕಾಗಿ ಆಗಮಿಸಿದ್ದೇನೆ. ತುಳು ಭಾಷೆಯಲ್ಲಿ ನಟಿಸಲು ನನಗೆ ತುಂಬಾ ಹೆಮ್ಮೆ ಎನಿಸುತ್ತಿದೆ ಎಂದರು. ಫಸ್ಟ್ ಟೈಮ್ ತುಳು ಮಲ್ತೊಂಡು ಖುಷಿ ಯಾನ್ ಯಾಪಲ್ಲಿ ಎನ್ನೊಂದಿತ್ತೆ ತುಳು ಫಿಲ್ಮ್ ಮಲ್ಪೋಡು ಮಾತ್ರ ಇತ್ತ ತುಳು ಫಿಲ್ಮ್ಲ ನಮ್ಮ ತೂಯಡ ಈತ್ ಪ್ರೋಗ್ರೆಸ್ ಆತುಂಡು ಈತ್ ಎಡ್ಡೆ ಫಿಲ್ಮ್ ಆವೊಂದುಂಡು ಐಕ್ ಜಯಪಂದ್ ರೂಪೇಶ್ ಎಂಕ್ ಬನ್ನಾಗ ಎಂಕೆ ಯಪ್ಪ ಪಂಡೆ ಸಬ್ಜೆಕ್ಟ್ ಕೇನ್ಪಾಯ ಎಂಕೆ ಮನಸಾಂಡ್ ಒಂದು ಮಲ್ಪೋಡೆಂದು ಬೊಕ್ಕ ನಮ್ಮ ತುಳುನಾಡ್ದ ಕುಲು ನಮ್ಮ ಯಾನ್ ಇನಿ ಎಪ್ಪೋಗ್ಲ ಅಪ್ಪನ ಆಶೀರ್ವಾದ ಮಾತೃಬೋತುಜಿ ಅಂಕ್ ವರ್ಷೋಗ್ ವರ್ಷ ಬರ್ಪೆ ಅನ್ ಬಪ್ಪನಾಡು ಬರ್ಪೆ ಸುಬ್ರಹ್ಮಣ್ಯಂ ಧರ್ಮಸ್ಥಳ ಮಾತ ಕೋಡಿ ಪೋಂದುಪ್ಪೆ ಐಕಾತ್ರ ಈ ಸರ್ತಿ ಇಡೇ ಬತ್ತದ ಒಂದು ಫಿಲ್ಮ್ ಮಲ್ಪುನ ಪಣ್ಣಾಗೆ ಎಂಕ ಒಂಜಿ ಬಾರಿ ಒಂಜಿ ಖುಷಿತ ದಿನ ಬೊಕ್ಕ ಇಟ್ಸ್ ಆಲ್ಸೋ ಅ ಪ್ರೌಡ್ ಮೂಮೆಂಟ್ ಪನ್ನ ನಮ್ಮ ಈತ್ ಪ್ರೋಗ್ರೆಸ್ ಮಲ್ತೊಂದು ಎಲ್ಲಿಯ ನಮ್ಮ ಸೌತ್ ಕ್ಯಾನಡಾ ತುಳುನಾಡು ನಮ್ಮ ಎಲ್ಲಿಯ ಜಾಗ ಮಾತ್ರ ಬೊಕ್ಕಲ ಎಡ್ಡೆ ಸಬ್ಜೆಕ್ಟ್ಸ್ ಆವೊಂದುಂಡು ಕಾಮಿಡಿಗೆ ನಮ್ಮ ಮಾತೆಲ್ಲ ನಮ್ಮ ವಿಷಯ ಪಾತೆರೊಂದೆಲ್ಲರು ನಮ್ಮ ಜನಕುಲು ಮುಂಬೈ ಆಡು ಉಡೇ ಪೋಂಡಲ ಬೆಂದ ಕುಲು ಪುದಾರ್ ಮಲ್ದಿನ ನಮಗೆ ಮಾತೆರೆಗ್ಲ ಗೊತ್ತುಂಡು. ಸೊ ಐ ಆಮ್ ಗ್ಲ್ಯಾಡ್ ಯಾನೊಂದು ಫಿಲ್ಮ್ದ ಒಂಜಿ ಪಾರ್ಟ್ ಆ್ಯಂಡ್ ಐ ಥ್ಯಾಂಕ್ ರೂಪೇಶ್ ಆಲ್ ದ ಪ್ರೊಡ್ಯೂಸರ್ಸ್ ಆ್ಯಂಡ್ ದ ಪೀಪಲ್ ಇನ್ವಾಲ್ವ್ಡ್ ಫಾರ್ ಗಿವಿಂಗ್ ಮಿ ಅನ್ ಆಪರ್ಚುನಿಟಿ. ಪ್ರತಿಯೊರಿಯಾಗಲ ಒಂಜಿ ದಾದಾನ್ ಪೇರು ಒಂಜಿ ತುಳು ಸಿನಿಮಾ ಮೇಕರ್ ಒಂಜಿ ಕನ ಅನ್ಪೋನಲ್ಲಿ ಸುನಿಲ್ ಶೆಟ್ಟಿ ತುಳು ಸಿನಿಮಾ ಮಲ್ಪುನಾವು ಅವು ಎನ್ನ ಡಿರೆಕ್ಷನ್ ದತ್ತಿ ಯಾನು ಆ್ಯಸ್ ಅ ಫ್ಯಾನ್ ಏರ್ನ ತುಳು ಸಿನಿಮಲ್ಲ ಅವ ಐಟ್ ಒಂಜಿ ಆ್ಯಕ್ಟ್ ಮಲ್ತನ ಒಂಜಿ ತುಳು ಸಿನಿಮಾ ರಂಗಕ್ಕೆ ಒಂಜಿ ಭಯಂಕರ ಪುಷ್ಟಿಕ್ಲಾಗ ಆಪುಂಡು ಇನ್ನೊಂದು ಇತ್ತಿನಾಯೆ ಅಂಚೊಪ್ಪುನಾಗೈತೆ ಎನ್ನ ಸಿನಿಮಾದ ಎನ್ನ ಡೈರೆಕ್ಷನ್ ಆರು ಬರೋದಿಲ್ಲರು ಜೈಫ್ ಸಿನಿಮಾದ ಶೂಟಿಂಗ್ ಆರು ಬರೋದಿಲ್ಲರು ಬಂದಾಗ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಖುಷಿ ಅನ್ಪೋನಲ್ಲಿ. ಸೊ ಇಡೀ ತಂಡ ಕಾರಣ ಅನ್ಪೋನಲ್ಲಿ ಆ್ಯಂಡ್ ಇಂಕ್ ವೆರಿ ಇಂಪಾರ್ಟೆಂಟ್ಲಿ ಪ್ರಕಾಶ್ ಭಂಡಾರಿ ಸರ್ ಅಂಚನೆ ಮಿಥುನ್ ರೈಯಣ್ಣೆ ಮತ್ತು ಮಸ್ತ್ ಸಪೋರ್ಟ್ ಮಾಡಿದಾರೆ ಈ ಒಂದು ಆಯಾರೆ. ಸೊ ಅಕ್ಲೆ ಥ್ಯಾಂಕ್ಸ್ ಬಂತ. ಈ ಸಂದರ್ಭದಲ್ಲಿ ಜೈ ಸಿನಿಮಾದ ನಿರ್ಮಾಪಕ ಮಂಜುನಾಥ್ ಅತ್ತಾವರ್, ನಟರಾದ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು, ಪ್ರಸನ್ನ ಶೆಟ್ಟಿ ಬೈಲೂರು ಸೇರಿದಂತೆ ಕಲಾವಿದರು ಜೊತೆಗಿದ್ರು. ಮಂಜುನಾಥ್ ಪ್ರಸಾದ್, ವಿ4 ನ್ಯೂಸ್, ಮಂಗಳೂರು.